ನಮಸ್ಕಾರ ಬಂದುಳೆ ಯಾನ್ ನಿಕಲ್ನ ಕತ್ತಲ್ ಸಾರ್ ಪಾತಿರಂದುಳ್ಳೆ ಎಂಕ್ ಕೋಡೆ ಇಡೀ ಯಾನು ಕುಟುಂಬ ಸಮೇತ ಆದ ಒಂಜಿ ಚಲನಚಿತ್ರದ್ದು ಗಿರ್ಗಿಟ್ ಬಾರಿ ಅದ್ಭುತವಾಯಿನಂಚಿತ್ತನ ಚಲನಚಿತ್ರ ಎಂಕ್ ಭಾರಿ ಮನಸ್ಸಿಗೆ ಸಂತೋಷ ಕೊರಂಡು ಈ ಚಲನಚಿತ್ರ ನಮ್ಮ 92.7 ಬಿಗ್ ಎಫ್ ಎಮ್ಡು ಬಾರಿ ಪೊರ್ಲು ನಿರಂತರವಾದ ಆರ್ಜೆ ಆದ ಸೇವೆ ಮಲ್ತೇನಂಚಿತ್ತಿನ ರೂಪೇಶ್ ಶೆಟ್ರ್ ಇನ್ನು ತುಳು ಭಾಷೆಗೆ ತುಳು ಒಪ್ಪಿಗೆ ಒಂದು ಎಡ್ಡೆ ಕಾಣಿಕೆ ಕೊಡ್ತಾರೆ ಐಟ್ ಪ್ರತಿ ಒರಿಯನ ನಟನೆಲ್ಲ ಅದ್ಭುತ ಆದಿತ್ತು ನಂಗೆ ಭಾರಿ ಖುಷಿ ಆಂಡ್ ಎಂಕಲ್ನ ಹಾಸ್ಯ ಕಲಾವಿದರಾಯನಂಚೆತ್ತಿನ ಭೋಜರಾಜ್ ವಾಮಂಜುರ ಆದಿಪ್ಪು ಅರವಿಂದ್ ಬೋಳಾರ್ ಆದಿಪ್ಪು ನವೀನನ್ನೇ ಆದಿಪ್ಪು ಒಂಜಿ ಕ್ಷಣತ್ತ ಒಂಜಿ ಪಾತ್ರೋಗ ಬತ್ತಿನಕ್ಲೆಲ್ಲ ನಟನೆ ಅದ್ಭುತ ಆತಂಡ ಎಂಗ್ಲ ನಿತೇಶ್ ಶೆಟ್ಟಿ ಅಕ್ಕಾರ ಯಾರನಂಜಿ ತೊಳುತ್ತ ಪ್ರೌಢಿಮೆ ಬಾರಿ ಎಂಕ್ ಬಾರಿ ಸಂತೋಷ ಕೊರಂಡು ಐಟಲ ಎಂಕಲ್ನ ಜಾಯಲ್ ರೆಬಲ್ಲೋ ಮೇರ್ನ ಒಂಜಿ ಸಂಗೀತ ನಿರ್ದೇಶನ ಇತ್ತಂಡು ಏನ ಬಾರಿ ಆತ್ಮೀಯರಿ ಮೊಕಲ್ನ ಸಂಗೀತ ನಿರ್ದೇಶನ ಎಲ್ಲ ಬಾರಿ ಅದ್ಭುತ ಆತಿಂಡು ಎಂಕ್ ಇಡೀಟ್ ಸಂತೋಷ ಕೊರ್ನ ವಿಷಯದಾದ ಕೆಂಡ ತುಳು ಚಲನಚಿತ್ರೊಡೆ ಒಂಜಿ ವಿಶೇಷತೆ ಯಾನು ತುಯಿನಿ ಎಂಚಿನ ಕೆಂಡ ಈ ಚಲನಚಿತ್ರಡು ಇತುನೇಟದ ಕೆಲವು ಚಲನಚಿತ್ರಡು ಒಂಜತ್ತಂಡ ಒಂಜಿ ರೀತಿಲಿ ಅಂಕಲ್ನ ಮನಸ್ಸಿಗೆ ಬೇನೆ ಹೊಂದಿತ್ತಂಡ ಒಂಜಿ ಸ್ವಾಮಿಲ್ನ ಆಕ್ಲಿನ ಹಾಸ್ಯೋಗು ಕಾಣತದೆ ಆಕ್ಲಿನ ತಮಾಷೆ ಮಲ್ತದೆ ಆಕ್ಲಿನ ಕಿಂಡಲ್ ಮಲ್ಪುನ ಅತ್ತಂಡ ಒಂಜಿ ಪೊಣ್ಣುಜನ ಅಕ್ಲಿಗೆ ಒಂಜಿ ಅಪಹಾಸ್ಯ ಮಲ್ತದೆ ಒಂಜಿ ಕಿಂಡಲ್ ಮಲ್ಪುನ ಅಂಚಿತ್ತಿನ ವಿಚಾರಗಳು ಏನೋ ಮಸ್ತ್ ಚಲನಚಿತ್ರ ತೋತೆ ಅಂಡ ನೆಟ್ಟಿ ಅಂಕ ಸಂತೋಷ ಕೊರ್ನ ಏರ್ನ ಮನಸ್ಸಿಗೆ ಬೇನೆ ಮಲ್ಪಂದೆ ಒವೇ ಒಂಜಿ ಧರ್ಮಗು ಕಿನ್ಕಂದೆ ಒರಿಯನ ಒಂಜಿ ಪಾತ್ರ ಔಚಿತ್ಯ ಮೀರ್ದು